Hi, good morning. Ni Adi Amasa. So, onja ite ma ಪಾಲದಿಗೆ ತೆಂಡ್ರೆ ಬಿತ್ತಡ್ನಿ ಗಂಟೆ ನಾನು ಸೋರ್ನ ಕುಲುಲೇರು ಸೊ ಬಲೆ ಪೈ ನಮ್ಮ ಅಂಚಿ ಪಾಲದಿಗೆತ್ತೆ ಪುರ ಕನಕ ಪಾಲದಿಗೆತ್ತೆ ಕನ್ನಡ ಹೊತ್ತ ಉಂಟು ಸುಮಾರು ಜನರಿಗೆ ಎತ್ತಲೆ ಸುಮಾರು ಗೆತ್ತದೆ ಮೊಬೈಲ್ ಮೊಬೈಲ್ ಕೊಡು ಓ ಸರ್ಫೇಸಲ್ಲಿ ಕನ್ನಡ ಆಚೆತ್ತರ ಇಲ್ಲದ ಬಂಜುಂಡು ಎಲ್ಲಿ ದೈ ಬರ್ಬಿಡ್ತದ ಸೋಕನ್ ಬುಲೇದ ಅವು ಲಾಗ್ತಾವ ಬುಲೇಡು ಬುಲೇದ್ ಇದ್ದೆ ಅವನು ಇನ್ನ ಯಾಲ ತುಪ್ಪ ನಮ್ಮ ಮನ ಊರು ಬಿತ್ತು ಅಲ್ಲ ಸುಮಾರು ಸಾಕಾರ ಮಾರಿ ಏ ಸಿದ್ಧಲಿಂಗ ಅಲ್ಲಿ ಕಂದ ಅಲ್ಲಂಚ ಉಂಟು ನಿಲ್ಲೆ ತಲೆ ತಿಂದು ನನಗೂ
Jatuh. Dek itu. Tinggal. No. Kalau pecah. Ya, bukit. Kalau lo. Kalau Bentar lagi. waduh gitu. Tinggi ya. Alpan. Nonton gitu. Ya. Kiat bola tuh. Kalau bertanya, kalau bertanya. Kalau tuh bawa. Gitu kan orang itu hot loh. Kalau mandi guru. Itu kalau ketemu berapa kali ke? Itu bukan pertama nih, kurang. Dah. Ada terus. Jangan masalah. Oh, wanjar. Laki ya, bu. Murah. Nih dulu. Tuh, bantu. Yuk. Maju udah. Ya enggak. Masalah. Ini kenapa lah? Kalau Matang. itu cadar kan? Betul enggak? Sono pala dikit. ಪಾಲದ ಮರ ಒಂದು ಪಾಲದ ಗೆತ್ತೆ ಮೊಳಕೆ ಎತ್ತದು ಒತ್ತ ಅಲ್ಪ ತೀಯಾರು ಸುಮಾರು ಜನ ಇರ್ತಾರೆ ಪಾಲದ ಗೆತ್ತೆ ಕೆತ್ತಾರೆ ಸಿತ್ತಂಜಿ 5:30 ನಾನು ಸೊ ನಾನು ಪಾಲಕ್ಕೆ ಎತ್ತೆ ಕಷಾಯ ಮಂತದ್ದು ಪಾಲೋಡು ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿಪ್ಪಂದ್ರೆ ಏರು ಮತ್ತು ಇನ್ನು ಪಾಲದ ಕಷಾಯ ಬರ್ತಾರೆ ಮತ್ತು ಒಂದು ಕಮೆಂಟ್ ಮಾಡಲಿ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿಯಾ